ದೈವ ದೇವರೇ ಅಗಲಿಗೆ ಮತ್ತೆ ಕೊಟ್ಟು ಒಂಜೇ ಜೋಕುಲು ನೆನಪಾದ್ ಪೊರ್ಲುದ ಸೇವೆ ಪೊರ್ಲು ನಡಪಾದ್ ಪೊರ್ಲ ಮತ್ತೆ ಕೃಷ್ಣ ಮಾತ ಪರಿಣಾಮ ಕೊರಿರು ಸುಖತಪ್ಪಾದ ಜೊತೆಗಳು ಈ ಕಾಲದ ವಾರಿತ ಗಂಧಬಳ್ಳಿ ಪತ್ತಡ ಮೇಲೆ ಕಾಲ ದೇವನ ಸೇವೆ ದೈವದ ಸೇವೆ ಗಂಧಬಳ್ಳಿ ಪತ್ತನ ಬಾಗಿಲ ಆ ಪರಕೇಶ್ವರಿ ವಯ್ಯಾಲು. ಸಮುದಾಯಕ್ಕೆ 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 ಗಂಡ ಹೆಚ್ಚಿನ ಕುತ್ತಿನ ಆಯ ನಾಯ ದಂಡ ఆయన ತೀರ್ಮಾನ ಮಾತ್ರ ಸೂಚನೆ ಮಾಡಿ ಬೆಳಿಗ್ಗೆ ಅಲ್ಲಿ ಭಾಂಡ ಸತ್ಯದಪ್ಪ ನುಡಿ ಕೊಡುವೆ ನುಡಿ ಕಡೆಗೆ ಬರ ಸಂಸಾರ ಮಾತ್ರ ಆಡಳಿತ ಸಂಸಾರ ಬರೋಡಿ. ಏನು ಹಿಂದಿ ಗೊತ್ತು ಎಲ್ಲಿ ಬರೋ. ಸಮುದಾಯಕ್ಕೆ ಸಮುದಾಯಕ್ಕೆ ಹೆಚ್ಚಿನ ಗುತ್ತಿನ ಆಯ ನಾಯ ಎತ್ತನ ಒರಿ ಮಾಡಿ ಗುಳಿ ಗುಳಿಗೆ ಬರ್ತನವಿಲ್ಲಿ ಸತ್ಯದಪ್ಪ ನುಡಿ ಹೋಗಿ ನುಡಿ ಕಡೆಗೆ ಹೇಳುತ್ತಾನೆ. ಗಂಡ ಸಮುದಾಯಕ್ಕೆ ಈ ದೇವನ ಬದುಕುವ ಮೂರ್ತ ಬತ್ತಿಲ್ಲ ಏನಾದರೂ ಹೇಳ್ತಾ ಬಳಕ ಮೂರ್ತ ಬತ್ತಿಲ್ಲ. ಈ ಸೀಮೆಣ ಮಲ್ಲೆ ಮಣ್ಣು ಮೂರ್ತ ಬತ್ತಿಲ್ಲ. ಐರುಳ ಮೇಲೆ ಜಂಗಮ ಪಟ್ನಾವೇಶ ಹಿಂಡಿ ಹಿಂಡಿದ ಬಳಿ ಕೈಕೊಂಡು ಬೇಗ. ಸಂತೋಷ ಸಂತೋಷ ದೇವದ ಕೊನ್ನಾಡು ಅಪ್ರಕ್ರೇಶ್ವರ ತಮ್ಮಡು ಅರಗಳಿಗೆ ಸ್ವಾಮಿ ಸನ್ನಿಧಾನಡು ಉಳ್ಳಂಗಡ ರಾಜ್ಯ ಮನಡು ವಿಷ್ಣು ದೇವನ ಸನ್ನಿಧಿ ಅಪ್ರಜ್ಞೇಶ್ವರ ನನಗೆ ಕಾಲಾಗಿನ ಬರುವ ಬೇಸರ ನಮ್ಮನಿಗತ್ತೆ ಹೊನ್ನಾವಡಿ ಬನ್ನಿ ಹೊನ್ನಾವಡಿ ಸಂತೋಷ ಕಾಲ ಕಾಲ ಪಡು ಮಾಳಿಂಗೇಶ್ವರ ದೇವಕ್ಕೂ ಮುತ್ತ ಬರ್ತದೆ. ಇನ್ನು ಆರ್ಯಪುರ ನಾಲ್ಕು ಗುಂಟ ಮುತ್ತ ಬರ್ತದೆ. ದೇವನ ಮುತ್ತ ಬರ್ತದೆ. ನಾಗನ ಬಲತ್ತ ಮೂತ ಬರ್ತದೆ. ಎಂಕ್ಲ ಬರ್ತದೆ ಭಿನ್ನತ್ತೆ ಎಂಕ್ಲ ಪುಯ್ಯಾಗ ಭಿನ್ನಟಲ್ಲ ಊರಾಗ್ಲ ಭಿನ್ನತ್ತೆ. ಈ ಬ್ರಹ್ಮೋತ್ತಲ ಗುತ್ತು ಬಾರಿಕೆ ಸಂಸಾರ ಭಿನ್ನತ್ತದು ನೆಲ ತೂತ ಬಂದது ಸಿರಿಗಿಂಡದ ನೀರು ಮುಟ್ಟಿಕೊರಲ ಕಟ್ಟದು. ಜೀಡಿಸುತ್ತಿಗೆ ಪಾಡಿಪತ್ರ ನರ್ತದರಾಯಿ ಗೊಡ್ತಿಪಟ್ಟ ಬರೆಯಮಂಡಲ ಏರಾಯಿ ಬಳಿ ಬಟ್ಟಾಯಿ ಮದುರೆ ಕೊರಿಯನ್ನ ಮೇನೇರಿ ಬಟ್ಟಾಯಿ ಉಂಡು ಎಂಕಲು ಕಟ್ಟು ಮುಡಿತನಲ್ಪ ದುಂಬು ಎರುಗಾಡು ಬಿರಬಾರಿ ಆಲಮೆಗಾಡು ಗುತ್ತು ಗುತ್ತುಗಾಡು ಬಾರಿಕೆ ಬಾರಿಕೆ ಕಾವಾಡು ಆಡಳಿತ ಸಂಸಾರ ಕಾವಾಡು ಪೂರಿಂಚಿನ ರಾಜ್ಯಸಭೆ ಕಾವಾಡು ಬ್ರಹ್ಮತ್ವ ಕಾವಾಡು ಶಾಕೃತ ಬಡವೆರೆ ಕಾವಾಡು ಪುಂಜಕರ್ಮ ಪತ್ತೆಕ ವತನ ಎಟ್ಟು ಮುದ್ರಿಸಿ ಈ ಕಾಲಾಟಿ ಮೇಲ್ಕಾಲದ ಮುಟ್ಟ ಕಾಯಿ ಪಿದಂಬುಲ ಬಿಜೆಪಿ ಗಾಳಿಯ ರಡ್ಡತ್ತಂದೆ ಮೂರ್ಜನ ತತ್ವಾಂತಲಗಿನಿ ದೇವರ ಬಲತವಾಗಲು ಅಮೃತಕರ ಸಾಧು ಬಲಭವನ ಪ್ರಿಯ ರಕ್ತೇಶ್ವರಿ ಏಲಾರ್ದಿವರೇ ಬಿರುಗಡೆ ತನ್ಮೋ ಬಿರುಗಡೆ ತನ್ಮೋ. ನರಿಯರು ಯೋಚನೆ. ಿ. ಎಂಕ್ಲೆ ಮಾತ ರಕ್ಷಣೆ ಕೊರೊಂದು ಕೇಳೋಣ. ದಿಗೊಂದು ಹೋಗಿದ್ದೆ. ಇಂದು ಪಡಬ ಇಂದು. ಆಯ್ತು ತಾನೆ. ಇಂದು ಕೊಡ, ಇಂದು ಕೊಡ, ಇಂದು. ಸ್ವಾಮಿ ದೈವ ಗುಳಿಗ ಧರ್ಮದ ರಕ್ಷಣೆ ಮಲ್ಪೊಡು. ಧರ್ಮ ಧರ್ಮ ರಕ್ಷಣೆ ಇದೆ ಅಂತ ಆ ಈಶ್ವರ ದೇವರು ನೀನು ಸೃಷ್ಟಿಸಾದ ಈ ಭೂಲೋಕ ಕಡಪದೆ ಮೂಲು ಶಿಷ್ಟ ರಕ್ಷಣೆ, ದುಷ್ಟ ಶಿಕ್ಷಣೆ ಮಲ್ತದು ಭಕ್ತರಿನ ಮಾತ ಒರೆಯುಡು. ಅಗ್ಲೆಗ್ ಬರ್ಪಿನ ಕಷ್ಟಲಿನ ಮಾತ ದೂರ ಮಲ್ತದು ರಕ್ಷಣೆ ಮಲ್ತದ್ದು ನಿಮ್ಮ ಆ ಕೆಲಸ ನಿಕ್ಕು ಕೊರದು ಭೂಮಿ ಕಡಪಡಿ. ಅಂಚನೆ ಮೂಲು ಬತ್ತದು ಎಂಕ್ಲೆನ ಮಾತ ಒಂಜಿ ದುಷ್ಟನ ಕೈ ಹಿಡಿದು ಪಾರ್ ಮಲ್ತದು ಶಿಷ್ಟರ ರಕ್ಷಣೆ ಮಲ್ಪುನ ಆ ಪುಣ್ಯ ಕೀರ್ತಿ ನಿಕ್ ಸೇರಿನ ಬಂದದು ಎಂಕ್ಲ ಈ ಪ್ರಸನ್ನ ಕಾಲುಡು ಕೇಂದ್ರ.